వెల్కమ్ టు అవర్ యూట్యూబ్ ఛానల్. ini enna tadamana magalna madrengida gauji ಎಂಗ್ಲಿತ್ತೆ ಅಡೆ ಪೋನುಲ್ಲ ಆಂಟಿನ ಮಗಲು ಎರಡು ಜನ ಆಂಟಿನ ಜೋಕ್ಲು ಇನಿ ಅಮ್ಮ್ಯಾಕನ ಮದಿಮೆತ ಮದ್ರೆಂಗೆತ ಇರ ಡ್ಯಾನ್ಸ್ ಉಂಡ ఇది పోయారా అంటే పోయారా ఇజ్జా పని నిన్న ನೀವು ಮಲ್ತಾ ದಿಕ್ಲ ನೀವು ರೆಡಿ 1 2 3 ಉಂಡ ವಿರಮಣ ದೀಪ ಗೊತ್ತ ಹೊಡತ ಫ್ಯಾನ್ದಲ್ಲಿ ಉಂಟಾವ ಅವ್ರು ಯಾಕಂದ್ರೆ ಸರ್ದಿನ ತೆಕ್ಕಿನ ಫ್ಯಾನ್ದಲ್ಲಿ జీవి సౌభాగ్యవతి దీక్షితకు దయానందన్న మరి పురుల గండిದ ಪಾತೆರ ಉಂಡಿಗೆ ಅಮಾವಾಸ್ಯದ ಕಟ್ಟೋರವನಿ ಚಿತ್ರನ ಕತ್ತಲೆಂಗ್ಲ ತುಣುಕು ತುಡ್ಡಾಡ್ದ ಬಲ್ಪುಂಜಿ ದಿವ್ಯಾಂದ ಕಾರಡಿ ತುರ್ತುಗಡೆ ತಿಲಕ ಅಮಾವಾಸ್ಯದ ಕಟ್ಟೋರವನಿ ಚಿತ್ರನ ಕತ್ತಲೆಂಗ್ಲ ತುಣುಕು ತುಡ್ಡಾಡ್ದ ಬಲ್ಪುಂಜಿ ದಿವ್ಯಾಂದ ಕಾರಡಿ ತುರ್ತುಗಡೆ ತಿಲಕ ವೇದಿಕೆ ನಿಮಿತ್ತ ಅರ್ಲಾಯರ ಪುಣಚಿತ್ರನ ಈ ನಂದಾದೀಪಾದ ಉಂಡು ಬೆಳಗಾಯರ ಪುಣಚಿತ್ರನ ದೀಪದಾದುಂಡು ದೀಕ್ಷಿತನ ಮದ್ರಿಂಗಿದ ಲೆಸಿನ ನಾತು ಪೊರ್ಲಾವಡಿ ಕಡೆ ಮುಟ್ಟಲ್ಲ ಒವೇ ರೀತಿಯ ತೊಂದರೆ ಅಡಚಣೆ ಬಾರಂದೆ ನಿರ್ವಿಘ್ನವಾದ ಸಾಗಣೆ ಪಂಪಿನ ಆಶಯದ ಹೊರಟು ವೇದಿಕೆ ನಿಮಿತ್ತ ಪುಣಚಿತ್ರನ ಮಾತ ಹಿರಿಯಗಳ ಸಮಕ್ಷ ಮಾಡಿ ಅಮೃತ ಗಳಿಗೆಡೆ ಅಮೃತ ಹಸ್ತಡು ದೀಪನ ಅರ್ಲಾವಡು ಇಕಲ ಮಾತಿರಲ್ಲ ಒಟ್ಟು ಸಮಕ್ಷ ಮಾಡಿ ಒಟ್ಟು ಸೇರಿಗೆಡೆ మరి ಪುರ್ಲ ಕಂಡಿದ ಚಾಲನೆ ಇಕಲ ಮಾತಿರಲ್ಲ ಒಟ್ಟು ಸೇರಿದ ಕೊರಡು ಬಂದಿಕ್ಕಿನದ್ರು Adya, Tishan, Sumant, Tisani. Udah. Tasil.
ನಮ್ಮ ಕೆಮರಾದಾರ ಇರ್ನ ಕೆಮರಾ ಏತು ಜೂಮ್ ಉಂಡು ಆತು ಜೂಮ್ ಅಂತ ಪಿಂಟ ಹೊಡಿ ದಾದ ನಮ್ಮ ಬುದಾರಿ ಏಚೊಂದ ಪುಲಿ ನಮ್ಮ ದಾದ ಬುದಾರ ಶಾರ್ವಿಲ್ ಆರಾಧ್ಯ ಹಿತ ಚಿಂತನ ಮಿಥುನ್ ಭವಿತಾ ಪೂರ್ವಿಕಾ ಮೋಕ್ಷ ಹೇಮಂತ್ ವೈಷ್ಣವ್ ಖುಷಿ ಸೌಮ್ಯ ಮಧುಸೂದನ್ ಐಶಾನ್ಯ. ಓಕೆ ಸುರುಕಾದ ಮಾತೆರಗಳ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬೇಕಂದಿಲ್ಲ ತುಲೆ ನಮ್ಮ ಏರ್ನಾನ್ ಫಂಕ್ಷನ್ ಬೋಂಡ ಏರ್ನ ಫಂಕ್ಷನ್ ಬೈದ ಅಂದ್ರೆ ನಂಗೆ ಗೊತ್ತು ಬೋಟ್ ನಂಗೆ ನಮ್ಮ ಏರ್ನ ಮಾತ್ರ ಹೆಂಗೆ ಬೈತೀನಿ ಅಲ್ಪ ಅಲ್ಪ ಲೈಟ್ ಬರ್ತದೆ ಸೀದಾ ಬೊಗ್ಗುನೇನ ನಮ್ಮ ಮಾನ ಮರ್ಯಾದಿದ ಪ್ರಶ್ನೆ ನಮ್ಮ ಏರ್ನ ಫಂಕ್ಷನ್ ಬೈದೀನಿ ಇದಾರ ನಮ್ಮ ಇಲ್ಲರ ಕಾಲಿ ಬಿದಾಡ್ಬೋದು ಬರ್ಪನತ್ತಿ ಓಡಿಂದ ಬಂದು ಬರ್ಬೋದು ಏರ್ನ ಮದ್ರಿಂಗಿ ಬೈದಿನ್ ನಮ್ಮ ದೀಕ್ಷಿತಕ್ಕನ ಮದ್ರಿಂಗಿ ಬೈದಿನ್ ನಮ್ಮ ಸೊ ದೀಕ್ಷಿತಕ್ಕ ಬಂತೇರಿ ಏರ್ ಮತ ಜೋಕಲ್ ಬರ್ಬೇರಾಗ್ಲ ನಂಜನೆ ಕಡೆ ಬರ್ರಿಜ್ಜಿ ಗೊಬ್ಬ ಅವಡು ಗೇಮ್ಸ್ ಮತ ಮನ್ಪೊಡುಂದು ಮಾತೆರಲ್ಲ ಗೊಬ್ಬರ ಮಾತ್ರ ರೆಡಿಲ್ಲರ್ ನೆಟ್ಟಿ ಆರ್ ಯು ರೆಡಿ ಟು ಪ್ಲೇ ಯಾನು ಓಡೆ ಪೊಂಡಲ ಅಲ್ತ ಜೋಕಲ್ ಮಾತೈತು ಹುಷಾರುಲ್ಲೇರು ಬಂದದ್ದು ಬಿನ ಟೈಮ್ ಇತ್ತೆ ಅನ್ನರೇ ನಮ್ಮ ಉದಾರದ ಮನ್ನರಿ ಮಧುಸೂದನತೆ ಓಕೆ ನಮ್ಮ ಪುನಃ ಚಿತ್ರ ಪವಿತ್ರವಾಣಿ ಚಿತ್ರ ದೇಶೋವಿಯೇ ಕರ್ನಾಟಕ ಅಮ್ಮೇರು ಬೈತಾರ ಫೀಸ್ ಕಟ್ಟದಾತನಿ ನಮ್ಮ ಮಾನ ಮರ್ಯಾದಿದ ಪ್ರಶ್ನೆ ಅವಳು ಅಮ್ಮೇರು ಕಟ್ಟಿನ ಫೀಸ್ಗಳ ಸಾರ್ಥಕ ಅವಡು ಟೀಚರ್ ಮಾತಿನ ಚಾಕ್ಗಳ ಸಾರ್ಥಕ ಅವಡು ನಮ್ಮಪ್ಪನ ಚಿತ್ರ ದೇಶೋವಿಯೇ ನಮ್ಮಪ್ಪನ ಚಿತ್ರ ಪವಿತ್ರವಾಣಿ ಚಿತ್ರ ದೇಶ ಭಾರತ ದೇಶ ನಮ್ಮ ದೇಶ ಏತು ಪವಿತ್ರ ಬಂದು ಕೆಂಡ ಖಾಲಿ ಮೈಕ ಬಂದದ್ದು ಮನ್ಪಿನತ್ತು ನಮ್ಮ ದೇಶ ಪವಿತ್ರ ಬಂದೆ ದೀಕ್ಷಿತ ನಮ್ಮ ಭಾರತ ಏತು ಪವಿತ್ರ ಬಂದು ಕೆಂಡ ಇನಿಕ ಅನಗ ಇಡೀ ಜಗತ್ತಿಗೆ ಆರೋಗ್ಯ ಬೋಡಾದೆ ಯೋಗ ಬಂಡ ದಾದ ಬಂದು ಕಲ್ಪನೆ ಚಿತ್ರನ ಒಂಜಿ ದೇಶ ತನ್ನಂಡ ನಮ್ಮ ದೇಶ ಭಾರತ बदामी एक लाट भर गई किन्ने सी मैं देखे हलाक कर गई किन्ने आदे दिलां ते चला गई यारियां जदों जांदी जांदी मेरे नाल गल कर गई करदी सी भला हाथे उत्ते टाइम दा दूर जांदी देख मेरा दिल सहमदा कहंदी मैनू मेरे कोलों हथ जा छड़ा के हुण जांदे हो गए 9:45 होए होए नी तू सोहणी बाली करदा दिल मिलन नू काली कातों तू डरदी कुड़िए लाली मेरे नाल जे यारी होए होए नी तू सोहणी Everybody clap your hands up in the air.
Ayah nama tak singgah sini. Once again, everybody sing together. And semua dapat dibuat benar-benar. One, two, three, four. Once again,